ಹಾಯ್ ಗೈಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಸೊ ಒಂದು ಸೆಕೆಂಡ್ ವ್ಲಾಗ್ ಪಂಡನ ಬರ್ಡೇದ ಪಾರ್ಟ್ 2 ವ್ಲಾಗ್. ಫಸ್ಟ್ ಪಾರ್ಟ್ ತೂಜಂಡ ತೂಲೆ ಲೈಕ್ ಮಲ್ಪೆ, ಶೇರ್ ಮಲ್ಪೆ, ಸಬ್ಸ್ಕ್ರೈಬ್ ಮಲ್ಪೆ. ನೆಕ್ಸ್ಟ್ ಐತೆ ನೆಕ್ಸ್ಟ್ ದೂರ ಪೋಯ ಪಂಡ ಕಟೀಲ್ ಟೆಂಪಲ್ಗೆ ಪೋಂದುಲ್ಲ ಐತೆ. ಮುಖ್ಯ ಪ್ರಾಣ ದೇವಸ್ಥಾನ ಕರಿದಿತ್ತೆ ಕಟೀಲ್ ಟೆಂಪಲ್ ಪೋಂದುಲ್ಲ ತೂಕ ಅವಳು ಪುರ ದಾದ ಅಪ್ಪಣೊಂದು ಕಟೀಲಿಗೆ ಹೋಗ್ತೀನಿ. ಕಟೀಲಿಗೆ ಬ್ಲಾಗ್ ಮಾಡ್ತಾ పెద్దదా కంచి ಸೊ ಇತ್ತೆ ಕಟೀಲ್ ರೀಚ್ ಆಂದುಲ್ಲ ನಂದಿನಿ ಸುದ್ದೆ ತುಲೆ ಇಂಚಾನ ಸುದ್ದೆ ನೀರು ಹರಿಯೊಂದುಂಡು. ಸೊ ಮುಲ್ಲ ಬರ್ಸದ ಆಲೆ ಎತ್ತಿಜಿ ಅವ್ವೆ ಒಂಜಿ ನೆಮ್ಮದಿ ಮಸ್ತ್ ರಶ್ ಎಲ್ಲ ದಾಲ ಎತ್ತಿಜ್ಜಿ ಇಜಂಡ ಕಟೀಲ್ಡ್ ಮಸ್ತ್ ರಶ್ ಕಾರ್ದಿಯಾರೆ ಆಪು ಜಾತ್ ರಶ್ ಇಪ್ಪುಂಡು. ಸೊ ಇತ್ತೆ ರೀಚ್ ಆತ ಪೋಯುಲ್ಲ ದೊಂಬಿಜ್ಜಿ ಪೊಕ್ಕಡೆ ಜಾಕೆಟ್ ಹೊಡೆದು ಬರ್ತೀನಿ. ಮಿತ್ತು ಪೋಂಡ ಕಾಲೇಜ್ PU ಕಾಲೇಜ್. ಪ್ರೆಸ್ ಬರ್ಲೆ ಬರೀ ಮೂಲ ನೀರದ ಕಾಮಿಡಿ ದಾದಾಯಿನಿ ಬಂದೆ ಪನ್ಪೆ ಕೆಲ ದಾದ ಬಂಡ ನಮ್ಮ ಟ್ಯಾಪ್ ಎಂಜೊಪ್ಪುಂಡು ನಮ್ಮ ತಿರ್ಗವ್ನ ಅಂಚ ಪುರಪ್ಪುಂಡು ದಾದನ್ನ ಇಚ್ಚಿ ಮುಲ್ತೆತ್ತ ಸ್ಪೆಷಲ್ ಒಂಜಿ ಬೇತನೆ ಆತುಂಡು ಟ್ಯಾಪ್ದ ತಿರ್ಗವ್ನ ಎಂಕ್ಲಿಗೆ ಎಂಚ ಆನ್ ಮಲ್ಪುನ ಗೊತ್ತಾಂಡು ಆಫ್ ಮಲ್ಪುನ ಎಂಚ ಗೊತ್ತಾಂಡಿಜ್ಜಿ. ಎಂಕ್ಲೊಟ್ಟಿಗೆ 2 ಜನ ಇತ್ತೇರು ಅಕ್ಲೆಗ್ಲ ಎಂಚಂದು ಗೊತ್ತುಜ್ಜಿ ಎಂಕ್ಲೆಗ್ಮ ಎಂಕು ಫುಲ್ ತೆಲಿಕೆಲ ಬರೋದುಂಡು ನೀರ್ಲ ಪೋಂದುಂಡು ಪನ್ಪಿನ ಒಂಜಿ ಮಂಡೆಡು. ಓಕೆ ನನ್ನ ಹಸ್ಬೆಂಡ್ ಆಫ್ ಮಲ್ತೇರು ಅಂಚ ಪೂರ ಕಟೀಲ್ಡ್. ಸೊ ನಾನು ಮಸ್ತ್ ವೀಡಿಯೋ ಮಲ್ಪರೆ ಪೋಯ್ಜಿ ದೇವಸ್ಥಾನದುಲ್ಲ ಇದ ಪೂರ ಗೊತ್ತುಂಡು ಕೆಲವೇರು ತೂತೇರು ಬೊಕೆತ್ತೆ ಎಂಕಲು ಒನಸಿ ಪೋಂದುಲ್ಲ. ಬಸ್ ಉಂಡು ಶೋಕತ್ತೆ ಕಟೀಲ್ ದೇವಸ್ಥಾನದ ಪ್ಲೇಸ್ ಇಂಕೊಂಜಿ ಮಸ್ತ್ ಸ್ಪೆಷಲ್ ದಾಯ್ ಪಂಡಯನ್ PU ಕಲ್ತಿನ ಅವಲೆ ಮಸ್ತ್ ಮೆಮೊರೀಸ್ ಪೂರ ಉಂಡು ಅವಳು ಅಂಚ ಮಸ್ತ್ ಮಿಸ್ ಮಲ್ತೊಂದುಲ್ಲೆ ದುಂಬುದ ಪೂರ ಮೆಮೊರೀಸ್ ಅಂಚಿ ಮಸ್ತ್ ಖುಷಿಯಾವಂತುಂಡು. ಅಂಚನೆ ಬೇಜಾರ್ಲ ಕೆಲವು ಇತ್ತನ ಪ್ಲೇಸ್ಡ್ ಅವೇನು ಪೂರ ಎನ್ನೊಂತಾನು ಎನ್ನ ಹಸ್ಬೆಂಡ್ಗ್ಲ ಪಾನೊಂತೆ ದಾಯ್ ಪಂಡ ಎಂಕ್ಲಿ ಜಾಸ್ತಿ ಟೆಂಪಲ್ ಅವಳು ತಿಕ್ಕೊಂತ ಅಂಚ ಪೂರ ಎಂತ ಅಲ್ಲ ಟೈಮ್ ಎತ್ತಾನೆ ತಾಂಡ ಟೈಮ್ ಪತ್ರ ದಾಂಡಿತ್ತೆ ಟೈಮು ಟೆಂಪಲ್ ಮೂಜಿ ಟೆಂಪಲ್ ಪೋಯ ಕಟೀಲು ಬೈದ ತಿರ್ದ ವೀಸ್ಕುಲೆ ಮನಸ್ಸು ಮಾಡ್ಬೋದು ఒక ఆನೆ తీయరకూడు ಇತ್ತ ಬಂಡ ದೊಂಬು ಹತ್ತನತ್ತ ತಾರೆನ ಕಂಗ ಕಂಗದೆಲ್ಲ ತೋಜುಂಡು ಮಲ್ಲ ಆನೆ ಕೂಡ ಆನೆ ಎತ್ತು ಏರ್ಪೋಯ್ ಆನೆ ಅವಳು ಎಷ್ಟು ಪೆತ್ತದು ಅಂಬ ಪೂರ ಚೋಚುದ ಅಂಬ
ಅಯ್ಯ ಒಗ್ಗಿಂಟುಲಿಗೆ ಜಿತ್ತು ಒಂದು ಅವಗ್ಗಿಂಟುಲಿಗೆ ಯಾವ ಬಲಗೆ ನಿಕ್ಲ ಲ್ಯಾಂಗ್ವೇಜ್ ಹೇಗೆ ಗೊತ್ತಜ್ಜಿ ಜೊತೆ ಒಂದು ತಿನ್ನೋಂದಿಲ್ಲ అవు కూల్ అప్పుడు అరే ఫ్యాన్లు ఉండి మిత్తుకు ఫ్యాన్ ఉంటాను బావి సెకెప్పు కూలరా ಸೈಡ್ ದಿಂದ ಯಾವ ಉಂಡ ಕೂಲರ್ ಇತ್ತೆ ಬರ್ಸತ್ತ ಅದು ಗೊತ್ತಾವನ್ ಅಂಚನೆ ತೋನ್ವೇರು ಏನ್ ಚಾನ್ ಹಲೋ ನಿಲ್ಕೊಂಡಿರೇ ನನ್ನ ಸಲ ಹೊಡೆದು ಕೈ ತಲುಪಿನ ನಿಲ್ಕೊಂಡು ಕೂಡ ಕುಡಂಜಿ ತಿಕ್ಕುಣ ನಿಲ್ಕೊಂಡು ನನ್ನ ದೂರ ಪ್ಯಾರಂಡ್ ಬರ್ತದೆ ಇಲ್ಲಡೆ ಕೋಡು ದೂರ ಎಲ್ಲ ತಂದು ಎನ್ನ ಹೀರೋ ಪತ್ತನಮ್ಮ തുഴപ്പോയരണ്ടു നന്നായിട്ട് ಇಂಜಪ್ಪುಡುತ್ತೆ ನಿದ್ರೆ ಸರಿಯಾಗಿ ನಾನು ನಿದ್ರೆ ಮಲ್ತಿದ್ದೆ ಬುಕ್ಕತ್ತು ಕಟ್ಟಾದ ಪೂರ ಉಂಡು ಎನ್ನ ಹಸ್ಬೆಂಡ್ನಲ್ಲೇ ಕೊಡು ಪಾರ್ಟಿ ಅಂದು ಬಲ್ಲ ಓಕೆ ಬುಕ್ ಕಂಟಿನ್ಯೂ ಮಾಡ್ತಿದ್ದೆ ಅದನ್ನು ಇತ್ತಂದ ವ್ಲಾಗ್ ಕಂಟಿನ್ಯೂ ಮಾಡ್ತಿದ್ದೆ ಇಡಿಗೆ ಸ್ಟಾಪ್ ಸೊ ಯಾನಿತ್ತೆ ಈವ್ನಿಂಗ್ 6 ಗಂಟೆಗೆ ವ್ಲಾಗ್ ಕಂಟಿನ್ಯೂ ಮಾಡ್ತಂದಲ್ಲ ಜೆತ್ತದು ಪೂರ ಚೂರು ತರಬೇನೆ ಕಮ್ಮಿ ಆಂಡಿತ್ತೆ ಒಂದು ಸ್ಪೆಷಲ್ ಪ್ಲೇಸ್ ಪೋಯರುಂಡೆ ಹಸ್ಬೆಂಡ್ ಎತ್ತ ಪೋಪೇರು ಈವ್ನಿಂಗ್ ഇല്ലടി പോരെ പിന്നല്ല ಬ್ಯಾಂಡ್ ಸೆಟ್ ಬೋರ್ಡ್ എനിക്ക് പോയി ಬ್ಯಾಂಡ್ ಬೋರ್ಡ್ ಇನ್ನೇನು ಬರ್ಡ್ ಅತ್ತ ಬ್ಯಾಂಡ್ ನಾಸಿಕ್ ಬ್ಯಾಂಡ್ ಚೆಂಡೆ ಪೂರ ಬರಡು ಅದ ಅಂದತ್ತ പോയി ಬಸ್ಸ ಬರ್ಪುನ ಸಿಚುವೇಶನ್ ಉಂಟು ಫಸ್ಟ್ ಬಸ್ಸ ಬರ್ತೀನಿ ದುಂಪೋದು ಮುಟ್ಟಿದೆ ಇದನ್ನ ಏನಂತ ಸಂಜೆ ಮಲ್ಕೊಂಡು ಹೋಗ್ತಾರೆ ಕೊಡೆ ಉಂಟು ಓ ಕೊಡೆ ಅರೆಗೆ ಜಾಕೆಟ್ ಇನ್ನೊಂದು ಸ್ಪೆಷಲ್ ಅದು ತುಳುವಂಡು ಆರೇನು ಸ್ಪೆಷಲ್ ಅದು ತೊಗೊಂಡಿದ್ದೆ ಆರೇನು ಪ್ಯಾಕಿಂಗ್ ಮಲ್ತದ್ದು ಹೆಂಗ್ ಕೊಂಚ ರೈನ್ ಕೋಟ್ ಎತ್ತು ಕೊರ್ಪುಜೆ ಜಾಕೆಟ್ ಎತ್ತು ಕೊರ್ಪುಜೆ ಖಾಲಿ ಕೊಟ್ಟಿಟ್ಟು ಬಲ್ಲ ಅದಕ್ಕೆ ಬರ್ತಾರೆ ಓಕೆ ಪೂಲ ಪತ್ತೋಣ ಅದೇ ಪೋದು ತಿಕ್ಕುವೆ ಉಗ್ರಗಾಮ್ ಅವ ಇಂಚಿನ ಘಾಟ್
ಪಾತಿರ್ಲಿ ಹೆಚ್ಚಿನ ಪಾತಿರುವರು ಕೂಡ ವ್ಲಾಗ್ ಕಂಟಿನ್ಯೂ ಮಲ್ಪರ ಆಯ್ಚೆ ಇಂಕ ಪಿದೆ ಪೋದಿರ್ತದೆ ಅಂಚ ಅಲ್ತದ್ದು ಬರ್ತದೆ ಇಂಕ ಫುಲ್ಲು ತಾರೆ ಬೇನೆ ಪಂಡ ಇಂಕ ಫುಲ್ ಮುಲ್ಪ ಪೂರ ಬೇನೆ ಆತುಂಡು ಅಂಚ ಅದು ವ್ಲಾಗ್ ಮಲ್ಪರ ಆಯ್ಚಿ ಕಂಟಿನ್ಯೂ ಅಂಚ ಅದ್ಯಾನ್ ನೆಕ್ಸ್ಟ್ ಡೇ ಇನ್ನಿ ಮಲ್ತೊಂದುಲ್ಲೆ ಪಂಡ ಬಡೆದ ಮನದಾನಿಯನ್ನು ವ್ಲಾಗ್ ಮಲ್ತೊಂದುಲ್ಲೆ. ಸೊ ಎಂಕ್ ದಾದ ಪೂರ ಗಿಫ್ಟ್ ತಿಕ್ಕುಡು ತೂಕ ಎಂಕ್ ದಾದ ಪಂಡ ಕೆಲ ತೂಪಿನಕ್ಲೆಗ್ ಅವು ದಾದ ಮಲ್ಲ ಅವು ಅಂಡ ಎಂಕೊಂಜಿ ಸ್ಪೆಷಲ್ ಏಪಲ ಹೊರೆ ಗಿಫ್ಟ್ ಬರೋದು ಬೇರೆ ನನ್ನ ಹಸ್ಬೆಂಡ್ ನೀ ರಡ್ಡು ಈ ವರ್ಷ ಎಂಕ್ ರಡ್ಡು ಜನ ಆ್ಯಡ್ ಆಯ್ರು ಗಿಫ್ಟ್ ಕೊರ್ರೆ ಅಂಚ. ಸೊ ದಾದ ಪೂರ ಗಿಫ್ಟ್ ಯಾನ್ ನಿಕ್ಲೆ ತೋಚ್ಪಾವೆ ಅಂಚನೆ ದೀತೆಂಡ ಅಲ್ಲ ಯೂಸ್ ಮಲ್ಪರೆಲ್ಲ ಪೋತಿದ್ದೆ ಒಂಜಿ ಮಾತ್ರ ಯೂಸ್ ಮಲ್ತದೇನೆ ದಾದ ಪೂರ ಗಿಫ್ಟ್ ತೋಚ್ಪಾವೆ ಬಾಯ್. ಸೊ ಎನ್ನ ಫಸ್ಟ್ ಗಿಫ್ಟ್ ದಾದ ಪಂಡ ಚಾಕ್ಲೇಟ್ಲ ಪೆನ್ ಡ್ರೈವ್ ಎನ್ನ ಎಂಕ್ ಡೈರಿ ಮಿಲ್ಕ್ ಪಂಡ ಮಸ್ತ್ ಇಷ್ಟ ಅರೆ ಗೊತ್ತು ಅಂಚ ಅದೇನ ಬರ್ಡೇಗೆ ಎಂಕ್ ಬ್ರಹ್ಮಲ ಮನ ಚಾಕ್ಲೇಟ್ ಫ್ಯಾಮಿಲಿ ಪ್ಯಾಕ್ ಇದು ಯಾತಿ ತಿನ್ಕೊಂಡು ಬೊಕ್ಕ ಹಿಂಗ ಅತ್ತಿಗೆ ಗೆಜ್ಜು ನೆತ್ತ ಸಿಲ್ವಾರ್ದ ಅವೇನು ಪಾಡ್ದೆ ಏನಾಯ್ತ ಪಿಕ್ ಪಾಡ್ದ ಎಂತೂಲೆ ಬೊಕ್ಕ ಅಣ್ಣೆ ಗೊಂಬೆ ಕೊಡ್ತೆ ಎಂಕ್ ಗೊಂಬೆ ಬಂಡ ಪಂಡ ಎಂಕ್ ಟೆಡ್ಡಿ ಹಾಕೊಂಡು ಒಂಜಿ ಅವ್ರು ತೋಜುನತ್ತೆ ಊರೋ ಒಂದು ಟೆಡ್ಡಿ ನಾವು ಎಂಕ್ ಹಸ್ಬೆಂಡ್ ಜಾತ್ರೆದಡಿ ಪೋದಿತ್ತಿನ ಕನದಿತ್ತೀನಿ ಒಂದು ಗಿಫ್ಟ್ ಕೊರ್ನೆ ಎಂಕ್ ಹಣ್ಣು. ಸೊ ಇದು ಗಿಫ್ಟ್ ತೆಗೆದಂಡು ಹಿಂಗೆ ಮಸ್ತ್ ಖುಷಿ ಆ್ಯಂಡ್ ಪಂಡ ಇತ್ತೀಚೆ ಪಂಡ ಇಂಚ ಪುರ ಎಂಕ್ ಗಿಫ್ಟ್ ಕೊಡ್ಪೇರು ನನ್ನ ಹಸ್ಬೆಂಡ್ ಕೊಡ್ಪೇರು ಕನ್ಫರ್ಮ್ ಗೊತ್ತಿದ್ದೇನೆ ಆ್ಯಂಡ್ ಎನ್ನ ಅತ್ತಿಗೆ ಪೂರ ಗಿಫ್ಟ್ ಕೊಡ್ಪೇರಂಡೆ ಎನ್ನದು ಇತ್ತೀಚೆ ಬೊಕ್ಕ ಕೇಕ್ ಕಟ್ಟಿಂಗ್ ಪೂರ ಮಲ್ತಿದ್ದಾರೆ ಆ್ಯಂಡ್ ಕೇಕ್ ಕಟ್ಟಿಂಗ್ ನಮ್ಮ ಮಸ್ತ್ ವೀಡಿಯೋ ಮಲ್ಪರ ಆಯ್ತು ಚೂರು ಒಂಜಿ ರಡ್ಡು ವೀಡಿಯೋ ಉಪ್ಪುನೆ 1 ನಿಮಿಷದ 2 ನಿಮಿಷದ ಆತೆ ಉಪ್ಪುನಿ ತೋಜದು ಆತೆ ಉಪ್ಪುನಿ 1 ನಿಮಿಷದ 2 ನಿಮಿಷದ ವೀಡಿಯೋ ಉಪ್ಪುನಿ. ಸೊ ಯಾನ್ ಅವೇನು ಪಾಡ್ದೆ ಚೂರು ಜಾಸ್ತಿ ಮಲ್ಲದಲ್ಲ ಇಚ್ಚಿ ಅಂಚದ್ದು ಎಲ್ಲ ಅವು ಇಂಕ್ ದಾದ ಪಂಡ ಇಂಕ್ ಇಷ್ಟ ಸ್ಪೆಷಲ್ ಪ್ಲೇಸ್ ಅಂಚೆ ಡೌಲೆ ಮಂತ ದಾದ ಬ್ಯಾಕ್ಗ್ರೌಂಡ್ ಅಂಚೊಂದಿಕ್ಕೆ ಸ್ಪೆಷಲ್ ಮಲ್ಲ ನೆಟ್ ಪೋತು ಪಾರ್ಟಿ ಮಲ್ತದಲ್ಲಿ ಕೇಕ್ ಕಟ್ಟಿಂಗ್ ಮಲ್ತದಲ್ಲಿಂದ ನಿಕ್ಲೆ ಪನ್ನುವರ ಅನೇಕ ಇಂಕ್ ಸ್ಪೆಷಲ್ ಪ್ಲೇಸ್ ಇಂಕ್ ನಾನು ಎನ್ನದಿತ್ತ ಪಂಡ ಬರ್ಡೇದು ನನ್ನ ಹಸ್ಬೆಂಡ್ ಪಂಡಂತ ಎನ್ನ ದಾದ ಇಟ್ಟನಲ್ಲ ಅವಳೆ ಅವಡು ಇಂಕ್ ಪಂದ ಅಂಚದು. ಸೊ ಅಲ್ಪನೆ ಮಲ್ತೀನಿ ದಾದ ಪಂಡ ಅವೇ ಮಸ್ತ್ ಮಿಸ್ ಮಾಡ್ತೊಂಡು ಪಂಡ ಅಪ್ಪ ಅಮ್ಮನ ಮಸ್ತ್ ಪಂಡ 2 ವರ್ಷ ಆದಿಂಚ ಅಪ್ಪ ಅಮ್ಮನ ಮಸ್ತ್ ಎಡ್ದು ಮಂಡ ಎಂಕ್ ಎನ್ನ ಬರ್ಡೇ ಸೆಲೆಬ್ರೇಷನ್ ಅಕ್ಲೆ ಮಲ್ತೊಂತೇವೆ ದುಂಬು ಬರ ಎಂಚ ಪಂಡ ಎಂಗ್ಲ ದೇವನೆಲ್ಲ ಅಡುಪುದು ಎನ್ನ ಒಪ್ಪುದಡು ಪೂಜೆ ಮಲ್ತದು ಬೊಕ್ಕ ದಂಡಲ ಸ್ವೀಟ್ ಅದಾದ ಡ್ರೆಸ್ ಪೂರ ಕೊಡ್ತೇವೆ ಒಂಜಿ ಡ್ರೆಸ್ ಕೊರಂತೇವೆ ನಮ್ಮ ಮಲ್ಲ ಅಪ್ಪ ಎಲ್ಲ ಬೊಕ್ಕ ಇದು ಟೆಡ್ಡಿ ಇಂಕೆ ದಾದಂಡಲ ಇಷ್ಟ ಏನದ್ದು ಕೊರೊಂತೇರು ಮಸ್ತಕ್ಕೆ ಒಂದಿಪ್ಪುನ ಹೂವು ಅಂಡಲ್ಲ ಕೊರೊಂದಿಪ್ಪೇರು ಬೊಕ್ಕ ದಾಲ ಮಿಸ್ ಮಲ್ತೊಂದಿಜ್ಜಿ ಅಪ್ಪ ಅಮ್ಮನ ಮಿಸ್ ಮಲ್ತೊನೆ ಬೊಕ್ಕ ಅಪ್ಪ ಅಮ್ಮನ ಮಿಸ್ ಮಲ್ತೊಂಡಲ್ಲ ಇಂಕ್ ನನ್ನ ಹಸ್ಬೆಂಡ್ ಮಸ್ತ್ ದಾದ ಬೇಜಾರಾಗಂದಿಲ್ಲ ಬರ್ಡೇ ಒಂಜಿ ಖುಷಿ ಇಟ್ಟು ಕೋಪ್ಲಕ್ಕೆ ನನ್ನ ಮಲ್ಪೇರು ಆ ದಿನ ಫುಲ್ ಏನು ಖುಷಿ ಇಟ್ಟು ದೀಪೇರು ದಾದ ಇತ್ತು ಒಂಜಿ ಕೋಪ ಹತ್ತಂಡಲ್ಲ ತಾಳ್ಮೆ ತಂದು ಬರ್ತೇವೆ ಡೂಪಾತೆನಾಗ ಅಕ್ಲು ತೂಂಡ ಇಂದು ಚೂರು ಓವರ್ ಆಯ್ಜ ಅಂದ ಎಂಕ್ ಎನ್ನ ಮನಸ್ಸು ಇಪ್ಪುನೇನು ಅಕ್ಲೆ ಎಂದೋಡು ಎಂಕ್ ಕರೆಕ್ಟ್ ಡೈರೆಕ್ಟ್ ಎಂಕ್ ಬೊಕ್ಕ ಎನ್ನ ಒಂದು ಫಸ್ಟ್ ಬರ್ಡೇ ಎನ್ನ ವ್ಲಾಗ್ದೊಟ್ಟಿಗೆ ಏನು ಮಲ್ತೊಂದಿಪ್ಪನಿ ಏಪಲೆನ್ನ ಬರ್ಡೇನ ಇಂಚೆನೆ ಹೋದು ಟೆಂಪಲ್ ಬರತ್ತೆ ಆ್ಯಂಡ್ ಇನ್ನು ಈ ವರ್ಷದ ಒಂಜಿ ಸ್ಪೆಷಲ್ ಬರ್ಡೇ ನಾನೆಲ್ಲ ಸ್ಪೆಷಲ್ ಆಯ್ತು ಇನ್ನು ಬರ್ಡೇ ಅವಾರ್ಡ್ ಒಂದು ಯಾನು ವಿಶ್ ಮಾಡ್ತಾರೆ
ಈಗ ಮಸ್ತ್ ಮಿಸ್ ಮಲ್ತೊಂದಿದಾದ ಪಂಡ ಎಂಕ ಅಮ್ಮ ಇಂಕ್ ಇಷ್ಟ ಆಯಿನ ಅಡಿಗೆ ಮಲ್ತೊಂತೇರು. ಎಂಕ ಒಂಜಿ ಕೇಕ್ ಮಲ್ತೊಂತೇರು, ಆರಾದೊಂಜಿ ಬೇಕ್ ಮಲ್ತ್ ಕೇಕ್ ಮಲ್ತೊಂತೇರು. ಬೊಕ್ಕ ಗೋಬಿ, ಇಂಕ್ ಗೋಬಿ ಇಷ್ಟ ಆಯ್ತಾನೆ ಇತ್ತೆ ಮಾತ್ರ ಮುಖ ಸೆಟ್ಟುಂಡು. ಅಂಡ್ ಆ ಟೈಮಡ್ ಎಂಕ್ ಗೋಬಿ ಪೂರ ಮಸ್ತ್ ಇಷ್ಟ ಆಯ್ತಾನೆ. ಅಂಚ ಅಮ್ಮ ಗೋಬಿ ಮಲ್ತೊಂತೇರು. ಬೊಕ್ಕ ನಮ್ಮ ಪಾನಿಪುರಿ ಅವು ಪೂರ ಅಮ್ಮ ಮಲ್ತೊಂತೇರು, ಅವು ಪೂರ ಮಿಸ್ ಮಲ್ತದೆಲ್ಲ. ಬೊಕ್ಕ ಬೆತ್ತದಾದ ಮಿಸ್ ಮಲ್ತೊಂದಿಜ್ಜೆ ಅಪ್ಪಮ್ಮನೊಟ್ಟಿಗೆ ಬರ್ಡೇ ಸೆಲೆಬ್ರೇಷನ್ ಮಲ್ತೊಂದಿತ್ತಿನ ಮಾತ್ರ ಮಿಸ್ ಮಲ್ತೊಂದಿ ದುಂಬುದ ಪೂರ. ಬೊಕ್ಕ ಊಲ ಮಿಸ್ ಮಲ್ತೊಂದಿಜ್ಜಿ ಇತ್ತೆ ಎನ್ನ ಅವೆನ್ ಪೂರ ದಾದನ ಪನ್ಪೆರ್. ಅವು ಮಿಸ್ ಮಲ್ಪದ ಚಾನ್ಸ್ ಎಲ್ಲ ಎನ್ನ ಹಸ್ಬೆಂಡ್ ಕೊರೊಂದಿಜ್ಜೆರ್. ಈ ವರ್ಷದಾನ ಚೂರು ಎನ್ನುಂಡ ಅತ್ತೆ 2 ವರ್ಷದ ಎನ್ನುಂತುಂಡು. ಅಂಡ ದಾದ ಪಂಡ ಎನ್ನ ಹಸ್ಬೆಂಡ್ ಐಕ್ ಒಯ್ಕಲ ಎಲೋ ಮಲ್ತು ಕೊರೊಂದಿಜ್ಜೆ. ಅಲ್ಲ ಪೋಯಿ ವರ್ಷ ಪೂರ ಟೆಂಪಲ್ ಪೋತ ಎಂಕ್ಲೆ ದೇವೆರ್ನ ಒಂಜಿ ಎಂಕ್ ಪಂಡ ಪೋನಾಗ ಮಧ್ಯಾಹ್ನ ಪೂರ ಆದಿತ್ತಂಡ ಎಂಕ್ ಒಂಜಿ ಬೇತೆ ಕಡೆ ಪ್ರೋಗ್ರಾಮ್ ಪೂರ ಆದಿತ್ತನ. ಅಂಚ ಪೂರ ಪೋನಾಗ ಎನ್ನ ಟೆಂಪಲ್ ಪೋನಾಗ ಫುಲ್ ಕ್ಲೋಸ್ ಪೂರ ಆದಿಪ್ಪುಂಡತ. ಅಂಚ ಬೊಕ್ಕ ಬರ್ಸಲೈತಿನಿ ಈ ವರ್ಷದಾದನ ದೇವೆರ್ಡು ಫಸ್ಟೇ ಪೋರು ನಟ್ಟಿನವೇ ಏನು ಬಸ್ಸ ಬರ್ರೆ ಬಲ್ಲಿ ಬೈಯರ್ದು ಬೊಕ್ಕ ಬಸ್ಸ ಬರ್ರೆ ಕಂಡೆಡ್ದು ಬೈಯ ಉಂಟು ಬಸ್ಸ ಬರ್ರೆ ಬಲ್ಲಿ ದಯಪಂಡ ಎಂಕ್ಲ ಅಂಚಿಂಚಿ ಪೋನಾಗ ಎಂಕ್ಲಿಗೆ ದೇವೆರ್ನ ಮೋನೆ ತೋಡತ್ತ ಸರಿ ಒಂಜಿ ತುಯ್ಲ ತುಪ್ಪುಲ ಅಂಚ ಅದು. ಅಂಚ ನನ್ನ ಹಸ್ಬೆಂಡ್ ಈ ವರ್ಷ ರಡ್ಡ್ ಕಡೆ ಮೂಜಿ ಕಡೆಗ್ಲೆ ತುಂಬೇರು. ಒಂಜಿ ಫಸ್ಟ್ ಪೊಳಲಿಲೆ ತುಂಬೇರು, ಬೊಕ್ಕ ಮುಖ್ಯ ಪ್ರಾಣ ದೇವಸ್ಥಾನ ತುಂಬೇರು, ಬೊಕ್ಕ ಕಟೀಲು ಪೋಯರು. ಪೊಳಲಿಡ್ಲ ಕಟೀಲಿಡ್ಲ ಎನ್ನ ಕುದಾಡ್ ಒಂಜಿ ಪೂಜೆ ಮಲ್ಪಾಯರು ನನ್ನ ಹಸ್ಬೆಂಡ್. ಅಂಚ ಈ ವರ್ಷ ಒಂಜಿ ದೇವೆರ್ನ ಆಶೀರ್ವಾದ ಕರೆಕ್ಟ್ ಅದು ಹಿಂಗೆ ತಿಕ್ಕುದುಂಡು. ಬೊಕ್ಕ ಈ ದಿನ ಇಂಕ್ ಪೂರ ಒಂಜಿ ದಾದಂಬನ್ ಬೇರೆ ಏರಿಯರೆ ಎಂಚ ಬಂದು ಗೊತ್ತಾಂಡು ಏರಿಗೆ ಇಂಪಾರ್ಟೆಂಟ್ ಅಂದು ಗೊತ್ತಾಂಡು ಪೂರೊಂಜಿ ಎಂಕ್ ಅರ್ಥ ಆಂಡು ಕರೆಕ್ಟ್ ಅದು. ಎಂಗ್ ಎನ್ನ ಫ್ಯಾಮಿಲಿ ಎನ್ನೊಂಜಿ ಫ್ಯಾಮಿಲಿಡಲಕ್ಕೆ ನಾನು ಉಪ್ಪುನೇನು ಅಕ್ಕಲ್ ಎಂಕ್ ದಾದಂಡಲ ಸ್ಪೆಷಲ್ ಕೊರ್ಪಿರು ಪಂಡ ಒಂಜಿ ಫಸ್ಟ್ ಎನ್ನದಿತ್ತೇನು ಕೊಡೆ ಬರ್ಡೇ ಮಲ್ತಿ ನಾನು ಎಂಕ್ ಪಂಡ ಆ ದಿನ ಎನ್ನದಿತ್ತು ಜಾನ್ ಪಂಡ ರೆಸ್ಟ್ ಮಲ್ತದು ದುಃಖ ಬಂಡರು ಪೋದು ಬರ್ಕ್ ಬಿದ್ದಾಯಿನ್ ಅಂಚ ಯಾನು ಓಕೆ ಬಂದು ಪೋಯಿನ್. ಸೊ ಈ ವ್ಲಾಗ್ ನಿಕ್ಲಿಗೆ ಇಷ್ಟ ಆದಿತ್ತಂಡ ಲೈಕ್ ಮಾಡ್ಪ್ಲೆ, ಶೇರ್ ಮಾಡ್ಪ್ಲೆ, ಸಬ್ಸ್ಕ್ರೈಬ್ ಮಾಡ್ಪ್ಲೆ. 2 ಪಾರ್ಟ್ ಅದು ಬೈತೇನೆ. ಫಸ್ಟ್ ಪಾರ್ಟ್ ಒಂದು ತೂಲೆ ಮಿಸ್ ಮಲ್ತ ನೋಡ್ಚಿ, ಸೆಕೆಂಡ್ ಪಾರ್ಟ್ ಅದೇ ನಾ ತೂಲೆ. ಸೊ ಈ ವ್ಲಾಗ್ ಇಷ್ಟ ಅಂದ್ರೆ ಲೈಕ್ ಮಾಡ್ಪ್ಲೆ, ಶೇರ್ ಮಾಡ್ಪ್ಲೆ, ಸಬ್ಸ್ಕ್ರೈಬ್ ಮಾಡ್ಪ್ಲೆ. ಫಸ್ಟ್ ವ್ಯೂವರ್ಸ್ ಆದಿತ್ತಾನೆ ಸಬ್ಸ್ಕ್ರೈಬ್ ಮಾಡ್ತು ತೂಲೆ ಮುಂಚೆನೇ ಸಪೋರ್ಟ್ ಮಾಡ್ತಂದಿತ್ತು. ಥ್ಯಾಂಕ್ ಯು.